Hi guys, welcome back to the channel the retro smile. ಎಂಚಲಾರ್ ಪೂರಕುಲ್ಲ ಅಂತ ಮಸ್ತ್ ಖುಷಿ ಆತುಲ್ಲೆ. ಇನಿ ನಮ್ಮ ಜುಮ್ಕಿನೊಟ್ಟಿಗೆ ಅಮ್ಮಲ ಬತ್ತೀರು. ಹಾಂ, ಹಾಯ್ ಬಲ್ಲೆ. ಅಮ್ಮಲ ಹತ್ತೀರು ದೂರ ಪಂಡ ಎಂಕಲ್ನ ಕುಟುಂಬದ ಜಡದರಿ ದೈವನ ನೇಮದಮ್ಮ. ಭೂತ. ಭೂತದ ಭೂತದ ಕೋಲದ. ಕೋಲ ಅಂಚ ಪೋಂದುಲ್ಲ. ನೇಮನೆ ನೇಮ. ನೇಮದ ಪೋಂದುಲ್ಲೆ. ನಮ್ಮ ಪೊಸ ರೂಟ್ ತೋಲಿ ಆನಿ ಚೇಂಜ್ ಇತ್ತು. ಇತ್ತೆ ಪೋಯರ್ಲ ಎಡ್ಡೆ ಆತುಂಡು. ಇತ್ತೆ ನಮ್ಮ ಪೋಯಿ. ಓಕೆ, ತೋಲಿ ಪೊಸ ರೂಟು ಸೋಕುಂಡು. ಅಂದಿಟ್ಟೆ ನಾ ಪೋಪುನೆ. ಪೆಟ್ರೋಲ್ ಆಡಿಯೋರ್ಲುಂಡು. ಪೆಟ್ರೋಲ್ ಬಾರ್ದು ಪೋಯ್. ಯಾಸ್, ಇತ್ತ ನಮ್ಮ ಪುತ್ತೂರು ರೀಚ್ ಆದ್ ಪಾನಜೆ ಉಪ್ಪುನಂಚಿನ ಅಂಚಿ ರೂಟ್ ಬತ್ತದ. ಇಂದೆಡೆ ಬೋಡು ಎಂಕ್ಲ ಅಜ್ಜಿಲ್ಲಾಡೆಲ ಬೊಕ್ಕ ಕುಟುಂಬದೆಲ್ಲಡೆಲ ಇಂದೆಡೆ ಬೋಡು ತೋಲಿ. ಕತ್ತಲೆಗ್ ವೀಡಿಯೋ ಅಂಪೆರೆ ಚೂರು ಕಷ್ಟ ಆಪುಂಡು ಅಂಡಲ ಮನ್ಪೊಂದುಲ್ಲೆ. ಎಸ್, ಅಜ್ಜಿಲ್ಲಡೆ ಬತ್ತ. ಈ ಕತ್ತಲೆ ಈ ಗುಡ್ಡೆದ ನಡು ಇಪ್ಪುನ ಇಂಚಿ ಒಂಜಿ ಚೂರು ಹಳ್ಳಿ ಬಂಡಂದೆಗ್ ಪನೊಲಿ. ನಮ್ಮ ಎಂಕಲೆ ಇಲ್ಲುಲ ಅಲ್ಲಿ ಆಂಡ ಅಂದು ಫುಲ್ ಗುಡ್ಡೆ ಅದಂಡಲ ಅಂದೇತ ನರಡಾಂಡ ಪುತ್ತೂರಿಗೆ ಬರೋಡು. ಅಂಚ ಮಲ್ಪಾರ್ದ ನಮ್ಮ ಸ್ಟ್ರೈಟ್ ಪೋಂಡ ನಾವು ಕುಟುಂಬದಿಲ್ಲಡೆ. ಇಂಚಿ ಪೋಂಡ ಅಜ್ಜಿಲ್ಲಡೆ. ರೋಡ್ ಸರಿ ಇಜ್ಜಿ. ಯಾನ್ ಬುಕ್ಕ ವೀಡಿಯೋ ಮನ್ಪೆ. ರೋಡ್ ಒಂಜಿಂದ ಸರಿ ಆತಿಂದ ಎಡ್ಡೆ ಇತ್ತಿತ್ತು. ಒಂಜಿ ಸಲ ರೋಡ್ ಸರಿಯಾದಿತ್ತುಂಡು, ಎಡ್ಡೆ ಇತ್ತುಂಡು. ನಮ್ಮ ಪೊಯ್ಯದ ಲಾರಿ ಬೊಕ್ಕ ಕಲ್ಲುದ ಲಾರಿ ಮಾತ ಪೋತು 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 ರೋಡ್ ಮಾತ ಹಾಳಾತುಂಡು. ಡಾಮರ್ ವಾರ್ಡ್ ಎಡ್ಡೆ ಇತ್ತುಂಡು. ಡಾಮರ್ ಏತ್ ವಾರ್ಡ್ನಲ ಆತಿ ಜಾಸ್ತಿ ದಿನ ಬಳಿಕೆ ಬರ್ಪುಜಿ. ಗುಂಡಿ ಮಾತ್ರ ಮಲಲ್ಲುಂಡು. ಈ ಗುಡ್ಡೆದ ಉದಾರು ಬಲ್ಲೇರಿ ಗುಡ್ಡೆ ಅಂದು. ಬೊಕ್ಕ ಪೋನಾಗ ಒಂಜಿ ಪ್ಲೇಸ್ ತೋಜಿಪಾಪೆ. ಎಡ್ಡೆ ಉಂಡು. ಎಡ್ಡೆ ಅಂಡ ನಮ್ಮ ಕತೆ ಪನೊಂದಿತ್ತೆರ್ ದುಂಬು ಬನ್ನಾಗ. ಅಂಚ ಅವೇ ಕತೆನ್ ನಿಕ್ಲೆಗ್ ಯಾನ್ ಪನ್ಪೆ. ರೋಡ್ ಪಂಡ ರೋಡಿ. ಈ ಕಾರ್ ಇದೆ ಬತ್ತನ ಮಾತ್ರ ಇಂಚಿನ ರೋಡು ಜಪ್ಪುನೆ. ಈಗ ನಮ್ಮ ಎಂಕಲ ನಮ್ಮಲ್ಪಲ ತೂವೊಲಿ, ಕಾಂಕ್ರೀಟ್ ಆತ್ ಎಡ್ಡೆ ಉಂಡು ರೂಟು. ಇಂಚಿ ಬತ್ತುಂಡ ಒಂಜಿ ರೂಟು ಕಿರಿಕಿರಿ. ತುಕ ಯಾನ್ ಅಜ್ಜಿಲಲ್ಲಿ ತಿಕ್ಕುವೆ. ಪೋಯಿ ಸೀದಾ ಬತ್ತುಂಡು ಮುಲ್ಪನೆ ಅಜ್ಜಿಲ್ ಇತ್ತುಂಡು. ದಾಸ್ ಅಮ್ಮನ ಅಜ್ಜಿಲಲ್ಲಿ ಬಿಡ್ತಾಂಡು. ನಾನು ಯಾನ್ ಸೀದಾ ನೇಮದಡೆ ಪೋಪೆ. ಪೋತು ನಿಕ್ಲೆಗ್ ಅಲ್ಲೆ ತಿಕ್ಕುವೆ. ರೋಡ್ ತೂವೊಲಿ. ವೀಡಿಯೋ ಅಂಪೆರೆ ಆಪುಜಿ ಓಲ. ತುಕ ಪೋಯ್. ಯಾಸ್, ಬತ್ತುಂಡು. ಇಂದು ನಮ್ಮ ಮಡಪ್ಪಾಡಿ ಪೋಪುನ ರೂಟು ತೋಡು. ಓಲು ಉಂತವನಂದು ಗೊತ್ತುಜ್ಜಿ. ಮಾತಾ ಪೋವೊಂದುಲ್ಲೆರ್. ಇತ್ತೆ ಬಂಡಾರ ತಿಪ್ಪುಂಡು. ತೂಕ, ನಾನು ಗಾಡಿ ಪಾರ್ಕ್ ಮಂತ್ ತಿಕ್ಕುವೆ. ಎಸ್, ಇತ್ತೆ ಸ್ಟಾರ್ಟ್ ಆತುಂಡು. ಬನ್ನಾಗ ಲೇಟ್ ಆತುಂಡು. ಬಂಡಾರ ಎತ್ತಾತುಂಡು. ಬಂಡಾರ ಎತ್ತೊಂದು ಇಪ್ಪೊಡು ಕಡ ಪನ್ನಲೇಕ. ನನ ನಿಕ್ಲೆಗ್ ಫುಲ್ ನೇಮದ ಐತನ್ ಲೋಕ ತಿಕ್ಕೊಂಡು. ಒಂಜ ಫ್ಯಾಮಿಲಿ ದಾಗಲೆ ಅಕ್ಕನಕುಲು ತಿಕ್ಕಿಯರ್ಡ, ದೊಡ್ಡಮ್ಮನ ಮಗನ ಬೊಕ ದೊಡ್ಡಮ್ಮ ಮಾ ಚಿಕ್ಕಿ ತಿಕ್ಕಿಯರ್ಡ ತೋಜಿಪಾಪೆ. ಇಜ್ನ ಇಜ್ಜಿ. ಎಸ್ ಒನ್ನೊಂದ್ಸಕ್ಕೆ ಸ್ಟಾರ್ಟ್ ಅಂತಂದೇರು. ಫಸ್ಟ್ ಒಂಜಿ ಆಂಡು ನೇಮ ಒಂಜಿ ಜಡದರಿಗೆ ಎಣ್ಣೆ ಬುಲಿಯತ್ತಂದ ಆಂಡು ಇತ್ತೆ ಎಣ್ಣೆ ಬುಲಿಯತ್ತಂದ ಇಂದಕ್ಕೆ ಜಡದರಿ ನೆಕ್ಸ್ಟ್ ನೇಮ ಇತ್ತೆ ಒನ್ನೊಂದ್ಸಕ್ಕೆ ರೆಡಿ ಅಂತಂದೇರು ಮಾತಾ. 7 ಗಂಟೆ ಸರಿಯಾದ ಮಂಜುಳ್ಳಿ ದೈವದ ನೇಮ. ಟೈಮ್ ಮಾತಾಂಡು ಎಂಕ್ಲ ನಮ್ಮ ಗಂದೆ ತಂದು ಸೀದಾ ಬತ್ತ. ಬೊಕ ಟೈಮ್ ಬತ್ತಿತ್ತೆ 3:35. ತೋಲಿ ಇತ್ತ ಜೆಪ್ಪಡತ್ತೆ. ಒಕ್ಲೆಗ್ ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್ ಪಣಂತು. Okay, bye bye, take care, sweet. ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಅಂತ ಸಬ್ಸ್ಕ್ರೈಬ್ ಅಂತಲೇ. Bye, take care. Next vlog ತಿಕ್ವಾ.